ಬೋಲ ಬೋಲ ಇಲ್ಲ ಬೋಲ. ಇಜ್ಜಿ ಅವ್ನು ಮಲ್ದಿಜ ಏರ್ಲ ಮಲ್ದಿಜಿ ಕೋಡಿ ಅವನು ಕೈಟ್ ಪತ್ತು ಗಂಟೆ ಮೂಲ ಕಟ್ಟತೀನಿ ಪುಡು ವಾ ಗ್ಯಾರಂಟಿ ಇಜ್ಜಿ. ಎನ್ನ ಫ್ಯೂಚರ್ ಇದೆ ನಿಗಂಟು. ಇಂಕ ಚೂರು ನರ್ವಸ್ ಅವನು నేను ತೂದು ತೂಕ. Welcome back to new blog. So ಕಾಂಡ ಆಗ್ತಂಡು ಆಜಾರ. ಸೊ ಹಿಂಗೆ ಆಫೀಸ್ ಹೋಗೋಕ್ಕೋಸ್ಕರ ಫಸ್ಟ್ ಒಂದು ಬ್ರೇಕ್ಫಾಸ್ಟ್ ಮಲ್ತಿದ್ದೆ. ಸೊ ನೆಕ್ಸ್ಟ್ ಇಟ್ಟ ಫ್ರೆಶ್ ಅಪ್ ಆತನ ಆಫೀಸ್ಗೆ ಹೋಗ. ಸೊ ನಿಮಗೆ ಅನ್ಸೋದು ಮುಪ್ಪದೊಂದು ಜಸ್ಟ್ ಚಿತ್ರನ್ನ ಮಾಡ್ತೆ. ಸೊ ನೆಕ್ಸ್ಟ್ ಬ್ಲಾಗ್ ಎನ್ನ ಮೆಗ್ಗೆನ ಕಸಿನ್ಸ್ ತಗೊಂಡು ಉಡುಪಿ ಪೋತಾರೆ ಐತ ಬ್ಲಾಗ್ ಬರ್ತೀನಿ. So let's start the video. Guys, and ಅವಲೊಂಜಿ ತುಯ್ಯ ಅವಲಾಂಡ್ ನನ್ನ ಮೂಲ್ ಮತ ತುಲೆ ಫುಲ್ಲು ಸಂತೆ ಮಾರ್ಕೆಟ್ಸ್ ಮೂಲು ಉಪ್ಪಾಡು ಉಪ್ಪಾಡು ಉಂಡು ಉಪ್ಪಾಡು ರಾಜಸ್ಥಾನಿ ಪಿಕಲ್ಸ್ ತುಲೆ ನಮ್ಮ ನಮ್ಮ ಉಪ್ಪಾಡು ಹಲುವಾ ಹಲುವಾ ಮಸಾಲ. ನಮ್ಮ ಜವನಿ ದುಬೈ ಸಿಟಿಗೆ ಹೋಗ್ಬೇಕೆ. ತೂಕ ಮೇನ್ ಎಕ್ಸ್ಪೀರಿಯನ್ಸ್ ಎಂಚ ಉಪ್ಪುಂಡು ತೋಜುನಾ? ಹಾಂ, ಅವ ತೋಜುನೇಟ್ 360 ದಾದಂಡುವೆ ವಿತ್ ಕೋಡಿ ಆಪುಂಡು. ಅಲ್ಲ ವಿರಾಟ್ ಬರ್ತೀನಿ ವಿರಾಟ್. ಸ್ಯಾಟಲೈಟ್ ಬರ್ತೆ. ಸ್ಯಾಟಲೈಟ್. ಸ್ಯಾಟಲೈಟ್ ಯಾನ್ ಕಣ್ಣು ಮುಂಚೆ. ತೂಲ ಮಾರೆ ಓ ಕೃಷ್ಣ ಕೋಪನಿ ಬರ್ಚಾ ಇಂಚಲ್ಲ ಇಂಚಲ್ಲ. ಅಲ್ಲಿ ಬಿದೆ ಫೋನ್ ಯಾನ್. ಬೋಲ ಬೋಲ ಇಲ್ಲ ಬೋಲ. ಹಾ ಬರ್ತೆ. ಏ ಎರಡನೇ ಎರಡನೇ ಬಿರ ಹೋಚಿ. ಮೂಲ ತಿರ್ಕೊಂದುಂಡು ಮೂಲ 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 ಆಯ್ಗೋ ದುಬೈ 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 ಸಿಟಿ flight ಬರ್ತೇನೆ ನಂದು. ಮಸ್ತ್ ಹೈಟ್ ಲೈಫ್ ಲೈಫ್ ಆಯ್ ಬುರ್ಜಿ ಅಲ್ಲಿ ಹೋಗ್ಬೋದು ನಂದು. ಹಾ ತಿರ್ತು ಬರ್ತೆ. ತಿರ್ತು ಮತ್ತೆ ಈಗ ಅವು 360 ಪೂರ ತೋಜಿನ ಇದು ಎದುರು ನಮ್ಮ ಜವನೆ ಪೋಡಿ. ಬೇಡ ಮಾರ್ರೆ. ಏನಾಯ್ತು ನಿಂಗೆ? ಇಲ್ಲಿ ನೋಡಿ, ಮುಖ ತೋರಿಸು. ಇಲ್ಲ. ಫೋರ್ತ್ ಹೋತೆ ನಮ್ಮೈತ ಮೇನ್ ಗೇಮ್ ದಾಗ್ ಬತ್ತ ಒಂದು ಫುಲ್ ಮಸ್ತ್ ಜೋಲಿ ಇಪ್ಪುಂಡು. ಸುಖ ಒಂದೇನು ಮತ್ತೆ ಒಂಚೂರು ಎಂಜಾಯ್ಮೆಂಟ್ ಮಾಡ್ಕೊ. ಓಕೆ, ಹಾಂ ಬಾಡಿ ಬಾಡಿ. ಹಾಂ ಇಜ್ಜಿ ಅವ್ನು ಮಲ್ದಿಜ ಏರ್ಲ ಮಲ್ದಿಜಿ. ಹಾಂ ನೆಕ್ಸ್ಟ್ ನೆಕ್ಸ್ಟ್ ಸುಖ ಟ್ರೈ ಮಾಡ್ಬೇಕು. ಹೆಂಗೊಂಜಿ ಕೊರು ಏನು ಟ್ರೈ ಮಾಡ್ಲಿ ಲಕ್ಕಲಿ ಇರೇ ಲಕ್ಕಿ ಭಯಂಕರ ಆತ. ಕಳಿಸ್ಕೊಳ್ಳಿ. ಆಯ್ತಾ? ಇಂದಾಕ ಅಪ್ಪಯ್ಯಕ್ಕ ವಿಡಿಯೋ ಅಂತಂದೆ. ನಾನೇ ಊರಂದೆ, ನಾನೇ ಊರಂದೆ. ಸ್ವಾಮಿ ದೋಜ ಸ್ವಾಮಿ. ರೈಟ್ ರಾಮೆ. ಹಾಂ ಬೈ. ಓಕೆ ಗಾಯ್ಸ್, ಅವಳು ಭಯಂಕರ ಲಾಸ್ ಆಂಡ್, ಮೂಲು ಭಯಂಕರ ಲಾಸ್ ಆಂಡ್. ನೆಕ್ಸ್ಟ್ ಇತ್ತೆ ಜೋಕುಲು ಮತ್ತೆ ಗೊಬ್ಬುಗ ಪೋಂದುಲ್ಲೇರು. ಎಂಕುಲು ಅಡೆ ಪೋಂದುಲ್ಲ ನಮ್ಮ ಅವಳು ತಿಕ್ಕಗ. ಎಂಕುಲು ಫುಲ್ ಚಿಕ್ಕ ಚಿಲ್ಲಿ ಆತ ಮಾತ ಪೋರ್ತು ಪೋರ್ತು ಕುಂತ. ಪೋಡಿ ಅವನು ಕೈಟ್ ಪತ್ತು ಗಂಡ ಮೂಲು ಕಟ್ಟತೀನಿ ಪುಡು ವಾ ಗ್ಯಾರಂಟಿ ಲಿಜ್ಜಿ. ಎನ್ನ ಫ್ಯೂಚರ್ ಇದೆ ನಿಗಲ್ಡುಂಡು. ಇಂಕು ಚೂರು ನರ್ವಸ್ ಅವನು నేను ತೂದು ತೂಕ. ಏ ಒಂದು ಆದಮೆ ಒಂದು ಅಕ್ಕನಿಗೆ ಪಂಕ್ತಿ ಬರ್ತದೆ ಮಾರ್ರೆ. ತುಲೆ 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 ತುಲೆ. Hi guys. Hello guys. ಪೂರ ಓ ಬಾಲ ಮತ್ತೊಂದು ಕುಲ್ಲೊಚ್ಚಿ. ಕೊಡಿಟುಕುಲ್ಲೊಚ್ಚಿ ಬಂಗಾವ್. ಸೊ ಒಂದು ಫುಲ್ಲು ರಿಸ್ಕಿ ಉಂಡು ತುಲೆ. ನೆಟ್ಲೋಲ್.